Welcome to my channel Easy Tulu, Learn Tulu Language Online. In the last lesson we have learned particles in Tulu. Today I am going to tell a story in Tulu. Enku Panamburugu Poyilekand. It's a Tulu saying which means it's like Enku went to Panamburu. Enku is a foolish guy who once went to Panambur for no reason. When anyone is seen going to somewhere for no reason, or anyone go to somewhere and return fruitlessly, then people say Enku Panamburugu Poyilekand. There is a folk story behind this saying which I am going to tell you in Tulu today. I have added subtitles in English for your convenience. However, I suggest you to listen to the story in Tulu completely without subtitles and try to understand it. If you have difficulties in understanding the story, you can replay it and listen again using subtitles. Okay, now listen to the story. ಕೂಲೂರುಡು ದುಂಬೊರಿ ಮಲ್ಲ ಸಿರಿವಂತೆ ಇತ್ತೆಗೆ. ಆಯೆಗ್ ಎಂಕು ಪನ್ಪಿ ಒರಿ ಬೇಲೆದಾಯೆ ಇತ್ತೆ. ಆಯೆ ಬಜೀ ಪೆದ್ದೆ. ಒಂಜಿ ದಿನ ರಾತ್ರೆ ದನಿಕುಲು ಎಂಕುನು ಲೆತ್ತುದು ಎಲ್ಲೆ ಈ ಪಣಂಬೂರುಗು ಒರ ಪೋದು ಬರೊಡುಂಬೆ ಪಂದ್ ಪನ್ಪೆರ್. ಎಂಕು ಆವು ದನಿಕುಲೆ ಪಂದ್ ಪನ್ಪೆ. ಮನದಾನಿ ಕಾಂಡೆ ಎಂಕು ಬೇಗ ಲಕ್ಕುದು ದನಿ ಕೋಡೆ ರಾತ್ರೆ ಪಣಂಬೂರುಗು ಪೋವೊಡುಂದು ಪಂತೆರ್. ದನಿಟ ಪಂಡುದು ಬೇಗ ಪಿದಡುವೆ ಪಂದ್ ಎನ್ನುದು ದನಿನ ಕೋನೆಗ್ ಪೋಪೆ. ಆಂಡ ದನಿ ನನಲ ಲಕ್ಕುದಿತ್ತಿಜೆರ್. ದನಿ ಲಕ್ಕುನೆಂಗೆ ಕಾತುಂಡ ಪೊರ್ತಾಪುಂಡು, ಯಾನ್ ಇತ್ತೆನೆ ಪಣಂಬೂರುಗು ಪೋದು ಬೇಗ ಬತ್ತುಂಡ ದನಿಕ್ ಖುಷಿಯಾವು ಪಂದ್ ಎನ್ನುದು ಪಣಂಬೂರುಗು ಪಿದಡುವೆ. ನಡತೊಂದೆ ಪಣಂಬೂರು ಮುಟ ಪೋಪೆ ಎಂಕು. ಮುಲ್ಪ ದನಿ ಲಕ್ಕುದು ಎಂಕುನು ನಾಡುವೆರ್. ಆಂಡ ಎಂಕು ಓಲ್ಲ ತೋಜುಜೆ. ಅಂಚನೆ ಮಧ್ಯಾಹ್ನ ಆಪುಂಡು. ಪಣಂಬೂರುಗು ಪೋಯಿನ ಎಂಕು ಪಿರ ಬರ್ಪೆ. ಅಪಗ ದನಿ ಆಯನ್ ಲೆತ್ತುದು, ಇಂದಮೆ ಎಂಕು ಈ ಓಲಿತ್ತ ನಿನನ್ ಇನಿ ಯಾನ್ ಪಣಂಬೂರುಗು ಪೋಯೆರೆ ಪಂತಿನಿ ಅತ್ತಂಬೆ ಪಂದ್ ಕೇನುವೆರ್. ಯಾನ್ ಕಾಂಡೆನೆ ಪಣಂಬೂರುಗು ಪೋದು ಬೈದೆ ದನಿಕುಲೆ ಪಂದ್ ಎಂಕು ಪನ್ಪೆ. ದನಿಕ್ ಸೋದ್ಯಾಂಡ್. ಅಂದಾ ಈ ಪಣಂಬೂರುಗು ಪೋದು ದಾದ ಮಲ್ತ ದನಿ ಕೇನುವೆರ್. ಈರ್ ದಾದ ಮಲ್ಪೊಡುಂದು ಪಂತಿಜರ್ ದನಿಕುಲೆ, ಕಾಲಿ ಪೋದು ಬರಿಯರೆ ಪಂತಿನಿ, ಅಂಚ ಯಾನ್ ಪಣಂಬೂರುಗು ಪೋದು ಬತ್ತೆ ಎಂಕು ಪನ್ಪೆ. ಉಂದೆನ್ ಕೇಂಡುದು ಅಲ್ಪ ಇತ್ತಿನ ಮಾತೆರ್ಲಾ ತೆಲಿಪುವೆರ್. ಏರಾಂಡಲ ಕಾರಣದಾಂತೆ ಓಡೆಲ ಪೋಂಡ ಅತ್ತುಡ ಪೋಯಿನ ಬೇಲೆ ಆವಂದೆ ಪಿರ ಬತ್ತುಂಡ ಎಂಕು ಪಣಂಬೂರುಗು ಪೋಯಿಲೆಕ್ಕಾಂಡ್ ಪಂದ್ ಜನ ಪನ್ಪೆರ್. That's all for the day. If you find difficulties in understanding any of the words used in this story, please leave a comment. If you find this lesson helpful, please share it with your friends who wish to learn Tulu.